ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಕ್ ಪೀಸ್ ಬೊಕ ಎಂಚಲ್ಲರ್ ನಿಗುಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯವಲ್ಲರನ್ನು ಎನ್ನುವೆ ನಮ್ಮ ಇಲ್ಲಡ್ ಕಾಂಡಲಕ್ಕದು ಸುರು ಕಾಪಿನಂಚಿತ್ತಿನ ಬೇಲೆ ಒಂದು ಮಲ್ಲಿಗೆ ಪೂತ ಅವೇನು ಕೊಯ್ದು ಕಟ್ಟದು ಮಡ್ತದ ಅಂಗಡಿ ಕೊರ್ಪಿನಂಚಿತ್ತಿನ ಅವೇನು ನಮ್ಮುಲು ಪಪ್ಪ ಮಲ್ತೊಂದುಲ್ಲೇರು. ಶಾಲೆ ಕಾಲೇಜ್ ಪಂದ್ ಕಾಂಡೆ ಬೇಗ 6 ಗಂಟೆ ಲಕ್ಕದು ರೆಡಿ ಆದು ಯಾನ್ ಪೋಯಡ ಬರೊಂದಿತ್ತಿನಿ ಪಿರ ಇಲ್ಲಾಗ ಬೈಯಾಗಿ ಅಂಚದೆಂಕಿ ಮಲ್ಲಿಗೆ ಪೂನು ಕೊಯ್ಪಿನಿ ಕಟ್ಟುನು ಐತ ಬಗ್ಗೆ ದಾಲ ನಾಲೆಜ್ ಇತ್ತು ಜಂಗ್ ತಿಕ್ಕೊಂದೆತ್ತು ಜಿ ತೂವರೆ ಅವು ಪೂರ ಎನ್ನ ಪಪ್ಪ ಅಮ್ಮನಗುಲು ಬೇಲೆ ಮಲ್ತೊಂದಿತ್ತೇರು ಅಂಚಲ ತೂವರೆ ಹಿಂಗೆ ತಿಕ್ಕೊಂದೆತ್ತಿನ ಯಾಪ ಗೊತ್ತುಂಡೆ ಸಂಡೇಗ್ ಈಜಿನ ದಾಲ ರಜೆ ಪೂರ ಇಪ್ಪುಂಡು ಸ್ಕೂಲ್ ಕಾಲೇಜಿಗೆ ಅದಾಗ ಅವಲ ಯಾನ್ ಲೇಟೇ ಲಕ್ಕೊಂದಿತ್ತೆ ಅದಾಗ ಬೊಕ ಇತ್ತೆ ಯಾನ್ ಟ್ರೈ ಮಲ್ಪೆ ಕಟ್ಟಾರೆ ಅಂಡೆಂಕ್ ಮಸ್ತ್ ಸ್ಪೀಡ್ ಕಟ್ಟಾರೆ ಆಪುಜಿ ಏನ ಪಪ್ಪ ಅಮ್ಮನಗುಲು ಮಸ್ತ್ ಐಟ್ ಎಕ್ಸ್ಪೀರಿಯನ್ಸ್ಡ್ ಉಲ್ಲೇರು. ಬೊಕ ಇತ್ತೆ ಬರ್ಸ ಪೂರ ಬರ್ರೆ ಶುರುವಾತಣತೆ ಅಂಚಾದ್ ನನ್ನ ಬೇಗನೆ ಕಂಡೊನ್ ಪೂರ ದಪ್ಪೊಡು ಪನ್ಪಿನ ಪ್ಲಾನಿಂಗ್ ಪೂರ ನಡತೊಂದುಂಡು ಊರುಡು ಐಕೆ ಮೂಲು ಪಪ್ಪನಗುಲು ಬುಲ್ಡೋಸರ್ ಪೂರ ಲೆಪಡಾದಿತ್ತೇರು ಅಲ್ಪ ಪುನೀತ ಬರಿಟ್ ಬಲ್ಲೆದಲ್ಕ ಪೂರ ಉಂಡತೆ ಅವೆನ್ ಕ್ಲೀನ್ ಮಲ್ಪುನ ಅಂದಾಜಿಡು ಅಂಡ ಬರ್ಸ ಪೂರ ಬತ್ತಿತ್ತಿನ ದಾಸ್ರ ಅದು ಈ ಕಂಡ ಪೂರ ತಾರ್ರೆ ಶುರುವಾತ ನಿಗುಲು ತುಯ್ಯರತೆ ಏತ್ ಬಂಗೋಡೋ ಬುಲ್ಡೋಸರ್ ಬತ್ತನಂದು ಅಗುಲು ಪಂಡೆರವು ಬೇಲೆ ಪೂರ ಮಲ್ಪರೆ ಆಪುಜಿ ಸರಿ ಕಟ್ ಪಂದು ಪೊಕ್ಕಡೆ ವೇಸ್ಟ್ ಆಂಡ್ ಬತ್ತಿನಲ್ಕನೆ ಪಿರ ಪೋನ್ ಬುಲ್ಡೋಸರ್ ಬೊಕ ಮೂಲೆ ಎನ್ನ ಪಪ್ಪ ಬೊಕ ಪ್ರವೀಣನ್ನೇ ನೆಟೆ ಒಂಚೂರು ಗರ್ತೊಂದುಲ್ಲೇರು ತೋಡುದ ನೀರು ಪೂರ ಪೋಡ್ ಪಂದನ ಬೊಲ್ಲ ಪೂರ ಬತ್ತುಂಡು ಅವು ನೀರು ಸೀದಾ ನಮ್ಮ ದತ್ತಿನ ಕಂಡವು ಪೂರ ಪೋಪುನತೆ ಐಕಾಗುಲು ಜಾಗ್ ಪೂರ ಮಲ್ತೊಂದುಲ್ಲೇರು ಕ್ಲೀನ್ ಮಲ್ತದು. ಮಸ್ತ್ ಸಮಯದ ಮುಂದು ಬ್ರಿಡ್ಜ್ ಪೂರ ಕಟ್ಟದಿತ್ತು ಜರ ಅದಾಗ ಎಂಕ್ಲೆಗ್ ಶಾಲೆದ ಬಸ್ ಪೂರ ಪತ್ತರಂಡತೆ ಈ ತೋಡುನು ಕಡತದ ಪೋಡ ಒಂದಿತ್ತುಂಡು ಅವಳ ಬರ್ಸದ ಸಮಯಡು ಗಂಟು ಪುಟ್ಟ ನೀರು ಪೋಂದಿತ್ತುಂಡು ಈ ತೋಡುಡೆ ಪೂರ ಚಂಡೆ ಒಂದಿತ್ತು ಎಂಕಲ್ಲ ಅಂಗಿ ಪೂರ ಬೊಕ ಶೂ ಸಾಕ್ಸ್ ಪೂರ ಪಾಡೊಂದು ಪೋಪಿನಿ ಅವು ಇತ್ತು ಹೆಣ್ಣನಾಗ ಹಿಂಗೆ ತೆಲ್ಕೆ ಹರ್ಕೊಂಡು ಈ ಪಾದೆಡೆ ಮಿತ್ತರೊಂದು ಪೋನಾಗ ಕೆಲವು ಸರ್ತಿ ಪಾದೆ ಪೂರ ಜಾರೊಂದಿತ್ತು ಮಸ್ತ್ ಜಾಗೃತೆ ಪೋಡ ಒಂದಿತ್ತು ಎಂಕ್ಲೆ. ಒಂಜಿ ಸರ್ತಿ ಏನಾಂಡು ಪನ್ನಗ ಎಂಕಲ್ನ ಸ್ಕೂಲುಡು ಪಿ ಟಿ ಇತ್ತುಂಡು ಅದಾಗ ಏನಾನ ಬೊಲ್ದುದನೆ ಪೂರ ಪಾಡೊಂದು ಪೋರೆ ಈ ಸಾಕ್ಸ್ ಶೂಸ್ ಬೊಕ ಅಂಗಿ ಪುಣತೆ ಅವು ವೈಟ್ ಆ್ಯಂಡ್ ವೈಟ್ ಉಪ್ಪೋಡು ಒಂದಿತ್ತೆ ನಾನು ಇನ್ಸಿಡೆಂಟ್ ಶೇರ್ ಮಲ್ತುಂದುಲ್ಲೆ ಒಂದು ಇಲ್ಲಡ್ ಗೊತ್ತು ಜರೆಗ್ಲ ಇತ್ತೆ ಪಂಡೆಡ ಮಾತೆರೆಲ್ಲ ಗೊತ್ತಾಗೊಂಡು ಒಂದು ಸೀಕ್ರೆಟ್ ಇತ್ತೀನಿ ಅದಾಗ ಎಂಕ್ ಪೋರೆ ಮನಸ್ಸಿತ್ತು ಜಿ ಪಂದು ಶಾಲೆಗೆ ಏನಲ್ತೆ ಬುಲ್ತೆ ಆನ್ ಇಲ್ಲಾಡು ಅಮ್ಮ ಕೇಂಜರ್ ಅಮ್ಮಂಡರಿಜ್ಜಿ ಪೋಡೆ ಪಂದು ಹಿಂಗೆ ಫೋರ್ಸ್ ಮಲ್ತು ಕಡ ಬುಡಿಯೋದು ಯಾನ್ ಅರ್ಧ ಮುಟ ಪೋಯೆ ಅವಳು ಬೋಡುಂದೆ ಕೆಸರ್ದ ಮಿತ್ತು ಬೂರಿ ಅಂಗಿನ ಪೂರ ಕೆಸರು ಮಲ್ತೊಂದು ಬುಲ್ತೊಂದು ಪಿರ ಇಲ್ಲ ಪೋಯೆ ಆ್ಯಕ್ಟಿಂಗ್ ಮಲ್ತೊಂದು ಅಮ್ಮ ಪಂಡೆ ಅಮ್ಮ ಬೂರೆ ಯಾನ್ ಜಾರ್ದು ಅಂಚ ಪಂಡೆ ಆರ್ಲ ನಂಬಿಯರು ಬೊಕ ಆನಿ ಎಂಕ್ ರಜೆ ಪಾಡೋಡು ಅನ್ ಶಾಲೆಗೆ ಎಂಕ್ ಅವು ಇತ್ತೆಲ್ಲ ಎನ್ನ ತೆಲ್ಕೆ ಹರ್ಕೊಂಡು. ಎನ್ನ ಪುಚ್ಚೆಲ ಇನಿ ಕೊಡೆ ಊರು ಬತ್ತದುಂಡತೆ ಬಾರಿ ಜೋರಾತೆ ಒಂಜೆಕ್ ರಡ್ಡೆಗ್ ಪೋದು ಕಾಡುಡು ಕುಲ್ಲುನು ಲೆಪ್ಪುನ ಗ್ಯಾಪಲ್ಲ ಬರೊಂದಿತ್ತೆ ಒಣಸ ಟೈಮು ಗಾಂಡ ಆನಿ ಒಂಜಿ ದಿನ ಬತ್ತಜಿ ಅಂಚದೆಂಕುಲು ನಾಡೊಂದು ಪೋಯ ಏತ್ಲೆತ್ತುಂಡಲ ಬರೊಂದುಜಿ ಬೊಕ್ಕ ಸಾಕಾದೆಂಕುಲು ಪಿರ ಇಲ್ಲಗೆ ಪೋಯ ಪೋನಾಗ ಎಂಕಲ್ನ ಪಿರೋಡು ತೂನಾಗ ಇಂಬೆ ಬರೊಂದುಲ್ಲೆ. ಬರ್ಸ ಪೂರ ಬತ್ತಿನಡ್ ಬೊಕ್ಕ ವಾತಾವರಣ ಒಂಚೂರು ಸಿಮದಲ್ಲಿ ಕಾಪುಣತೆ ಈ ಬೆಂದೂರ್ದ ಬೆಚ್ಚ ನೀರು ಮೀಯರೆ ಬಾರಿ ಶೋಕ್ ಆಪುಣದಾಗ ಐಕೆತ್ತಲೆ ನಮ್ಮ ಇಲ್ಲಾಡು ಬೆಂದೂರು ಪೂರ ಬೆಚ್ಚ ಒಂದುಂಡು. ನಮ್ಮ ತೋಟಡುಂಡತೆ ಕೆಲವು ಬಗೆತ ಪೂತ ಗಿಡಕುಲುಲ್ಲ ಅವಲ ಈ ದಾಸವಾಳಡು ಮಸ್ತ್ ವೆರೈಟಿ ಉಂಡು ಕೆಲವು ಪೂಕುಲೇನು ಯಾನ್ ಫಸ್ಟ್ ಟೈಮ್ ತೂಯಿ ನಂಚ ನಿಗ್ಲೆಲ್ಲ ತೊಜಪಾಗಂದು ಇನ್ನೆ ತಲೆ ಒಂದೊಂಜಿ ವೆರೈಟಿ ಡಬಲ್ ದಾಸವಾಳ ಒಂಜತ ಮಿತ್ತು ಒಂಜಿ ಆಪಿನಿ. ಎಂಕ್ ಉಂದು ಇರೇನ್ ತೂದ್ ನೆನಪಾಂಡು ದುಂಬು ಶಾಲೆಡ್ ಪೂರ ಎಂಕ್ಲೆ ಹೋಮ್ವರ್ಕ್ ಕೊರೊಂದಿತ್ತೇರು ಬೇತೆ ಬೇತೆ ಟೈಪದ ಇರೇಕೊಲಿ ಪೋತೆ ಅವೇನು ಕೊಯ್ದು ಪುಸ್ತಕಡು ಅಂಟಾವಡು ಐತ ತಿರ್ತು ಐತ ಪುದರ್ ಬರೆಯೊಂದು ಪೋಡು ಅಂಚ ನಿಗ್ಲೆಲ್ಲ ನೆನಪುಪ್ಪು ನಿಗುಲ್ಲ ಮಲ್ತಿಪ್ಪೋರ ಅವು ಪುರತೆ.
ಒಂದು ಮನದಾನಿದ ವಿಡಿಯೋ ಭಾರಿ ಜೋರದ ಬಡ್ಸ ಬತ್ತಿತ್ತಂಡು ಅಂಚನೆ ನಮ್ಮ ಕಂಡ ಪೂರ ದಪ್ಪರೆಲ್ಲ ಶುರುವಾತಂತುಲೆ ಅವಳು ಮಷೀನ್ ಪೂರ ಬೈದುಂಡು. ಇತ್ತೆ ಪೂರ ಮಷೀನ್ ಬತ್ತಿನಡ್ ಬೊಕ್ಕ ನಮ್ಮ ಕೆಲಸ ಮಸ್ತ್ ಸುಲಭ ಆತನತೆ. ಅವೇ ಒಂದೊಂಜಿ ಉದಾಹರಣೆ ಪನೊಲಿ ಕಂಡ ದಪ್ಪುನನ ಮಷೀನ್ ಇತ್ತೆ 2 ಗಂಟೆ ದತ್ತದು ಪೋಪುಂಡು ಅಂಡ ದುಮ್ಮೆಂಚ ಪನ್ನಗ ರಡ್ಡು ಎರುಕ್ಲೇನು ಕಟ್ಟದು ದತ್ತೊಂದಿತ್ತೇರು ಯಾನ್ ತೂತೆ ಒಂದು ಪುರ ಎರುಕ್ಲೆ ಖುಷಿ ಆಡ್ ಬಂದು ಪದ್ದೆಲ್ಲ ಒಣೊಂದಿತ್ತೇರು ಅವು ಇತ್ತೆ ನಮಕ್ ಓಲ್ ಪೋಂಡಲ ತೂರೆ ತಿಕ್ಕುಜಿ ಕಂಡ ಪೂರ ದತ್ತಿನಡ್ ಬೊಕ್ಕ ಮಸ್ತ್ ಪೊರ್ಂಜನಗಳು ಪೂರ ಬತ್ತದು ನಟ್ಟಿ ನಡೊಂದಿತ್ತೇರು ಕೈಟ್ಟೆ ಬೇಲೆ ಪೂರ ಮಲ್ತೊಂದಿತ್ತೇರು ಯಾನ್ಲ ವರ ಪೋದಿತ್ತೆ ಕಂಡೋಗು ನಟ್ಟಿ ನಡ್ರೆ ಒಂದು ಪೂರ ಕೆಲವು ಮೆಮೊರೀಸ್ ಉಂಡತೆ ನಮ್ಮ ತೂತ ಅಂಚದ್ ನಮಗೆ ಗೊತ್ತುಂಡು ನನ್ನದು ಜನ್ರೇಷನ್ದಾಗಲೇ ಒಂದು ಪೂರ ದಾದಂದೆ ಗೊತ್ತಿಪ್ಪು ಜತೆ. ಎನ್ನ ಏಜ್ದ ಮಸ್ತ್ ಜನ ಇತ್ತೇರು ನೆಟೆ ಇತ್ತೆ ಪೂರ ಮದ್ಮೆ ಅದು ಪೂರ ಪೋತೇರು ಅದೇ ಎಂಕುಲು ಕಿನ್ನಪ್ಪನ ಪೂರ ಈ ತೋಡುಗು ಮೀಯರೆ ಬರೊಂದಿತ್ತ ಮೀದು ಬೊಕ್ಕ ವೀಕೆಂಡ್ ಸಂಡೇಸ್ ಪೂರ ಇಪ್ಪುಂಡತೆ ಆನಿ ರಜೆ ಪೂರ ಇಪ್ಪುಂಡು ಅದ ಬತ್ತು ಮೀದು ಕುಂಟರ್ದುನು ಬೊಕ್ಕ ಗಂಟೆಗಟ್ಲೆ ನೆಟೆನೆ ಎಂಕುಲು ಟೈಮ್ ಸ್ಪೆಂಡ್ ಮಾಡ್ತತೆ ಗೊತ್ತೇ ಒಂದಿತ್ತು ಜಿ ಎದಾಗ ಮಧ್ಯಾಹ್ನ ಆಯ್ತು ಎದಾಗ ರಾತ್ರಿ ಒಂದಿತ್ತನು ಬಂದು ಬೊಕ್ಕ ದೆಂಜಿ ಪೂರ ಪತ್ತರೆ ಬರೊಂದಿತ್ತೇರು ಇತ್ತೆಲ್ಲ ಕೆಲವು ಜನ ಪೂರ ರಾತ್ರಿಗೆ ದೆಂಜಿ ಪತ್ತರೆ ಬರ್ಪೇರು ನೆಟೆ. ಮೂಲು ಪ್ರಯಾಣಣ್ಣೆ ದಪ್ಪುನ ಜನಕ್ಕಂದು ತಿಂಡಿ ಪತ್ತೊಂದು ಬರೊಂದುಲ್ಲೇರು ಭಾರಿ ಖುಷಿ ಇಟ್ಪಂಡೇರು ಎನ್ನಲು ವೀಡಿಯೋಗೆ ಇಪ್ಪು ಅಂದ ಈಗ ಅರ್ನಲೊಂಜಿ ಕಿನ್ಯ ವೀಡಿಯೋ ಮಲ್ತೆ ಬಿಡಿಯೆ. ಚಾ ಪೂರ ಪರ್ನೆಡ್ ಬೊಕತುಲೆ ಮೂಲೆಂಕುಲು ಪಿದಾಡ್ದ ಯಾನಂಜಿ ಕಿನ್ಯ ಪರ್ಸ್ ಬೊಕ ನೇಲ ಒಂಜಿ ಕೊಡೆ ಪತ್ತೊಂದು ಎಂಕುಲು ಲಾಂಬು ಗರ್ಪರೆಗಂದು ಪೋಂದುಲ್ಲೆ ಎದುರುಡು ಪಪ್ಪಲ ಪೋಂದುಲ್ಲೇರು ಬಡ್ಸ ಬೂರ್ನೆ ಬೆರಿಕೆ ಬೊಕ ತೆಡಿಲ್ ಪುರ ಬತ್ತಿನ ಬೆರಿಕೆ ಈ ಕಲಾ ಲಾಂಬು ಪಂದೊಂಜಿ ಆಪುಂಡು ಅವು ಮೂಡುಂಡಲ್ಪ ಭೂಮಿದ ಅಡಿರ್ದು ಬರ್ಪಿನವು ಅಂಚದು ಅವೇನು ಗರ್ಪುನೊಂಜಿ ಖುಷಿಯೇ ಬೇತೆ ಐತ ಕೈಪುಲ ಬಾರಿ ಶೋಕ್ ಆಪುಂಡು ಈ ತೌತೆ ರಸಕ್ ಪೂರ ಪಾಡ್ದುಂಡತೆ ಕೈಪು ಮಲ್ಪೇರು ಬಾರಿ ರುಚಿ ಆಪುಂಡು ಅಂಚೆ ಎಂಕಲ್ ಅಂದಾಜಿ ಪಾಡುತ್ತೆ ಪಿದಾಡ್ದ ಏತ್ ತಿಕ್ಕೊಂಡೊಂದು ನಿಗುಲು ತೂಲೆ ಎಂಕ್ಲೆಗ್ ಲಾಂಬು ಪಪ್ಪ ಕೆಲವು ದಿನೋಡ್ದಿಂಚಿ ಪನೊಂದಿತ್ತೇರು ಲಾಂಬು ತೂದು ಬೈದೆ ಅಡೆಗು ಪೊಯ್ ಇಂದು ಪಂದಿತ್ತೇರು ಅಂಚದ ಎಂಕುಲು ಪಿದಾಡ್ದ ಬೊಕ್ಕ ಕಂಡೋಗು ಬತ್ತಿನೋಡು ಬೊಕ್ಕ ಪನೊಂದುಲ್ಲೇರು ನೆಟೆ ಲಾಂಬು ಎಜ್ಜಿ ಪೂರ ಗರ್ತು ಪತೊಂದು ಪೋತೇರಂದು ಪಂಡೇರು ಅದೊಂಚೂರು ಬೇಜಾರಾಂಡ್ ಎಂಕ್ಲೆಗ್ಲ ಅದಾಯಪಣ ಎಂಕುಲು ಮುಂಚೂರು ಜಾಸ್ತಿ ತಿಕ್ಕೊಂಡು ಪನ್ಪಿನ ಅಂದಾಜಿಡು ಬೈದಿತ್ತ ಅಂಡ ಎಂಕ್ಲೆಡ್ ದುಂಬು ಬತ್ತದು ಪತೊಂದು ಪೋದಿತ್ತೇರು ಮಸ್ತ್ ಜನ ಅಲ್ಲಿ ಅಲ್ಪನೆ ಬರೀಟು ಕಲರ್ ಕೊಡತಾ ಕರ್ಮರ್ ಲಾಭ ಹೋಗಿದೆ ನಿಕ್ಕ ಒಂದು ವೈಟ್ ಕೊಡತಾ ಕೊಯ್ಯಲ್ಲ ಸುಧಾರ ಒಂದು ಪೂರ ಇದೆ ಒಂದು ತಿನ್ಪು ಜೊತೆ ವಿಷನೊಂದು ಕರ್ಮರ್ ಲಾಭ ಮುಗಿದಿಲ್ಲ ಲಾಂಬ ಅದರ ಜಾಗಲ್ಲ ಉಂಟು ಒಂದು ಭಾರಿ ಲಾಂಬ ಅದರ ಜಾಗ ಇದೆ ಒಂದು ದುಂಬ ಒಂದಿತ್ತು ಮುಲ್ಪದ ಲಾಂಬ ಎಡ್ಡಲ್ಲ ಅಲ್ಲಿ ಎಲ್ಪುಂಡು ಪಪ್ಪ ಉಂಡು ನನ್ನಲ್ಲ ಒಂದು ಎಡ್ಡೆ ಉಂಡುಡ ಇವ್ರು ಮಿಕ್ಸ್ ಮಾಡ್ತಾರೆ ಕೆಲವು ತೆಟ್ಟಲೆ ಎತ್ತ ಅಲ್ಲಿ ಅವೇನೆ ಎಡ್ಡಲಿ ನನಗೆ ಓ ಮಸ್ತ್ ಉಂಡು ಅಂಚೆನೆ ಆಪಿ ನಾವು ಕ್ಯಾರೆಂಟ್ ಎಲ್ಲ ಉಂಡು ಕಾಡಡು ನಡ್ತೊಂದು ಬರ್ನಗೊಂಡತೆ ತುಲೆ ಎಂಕ್ಲೆಗ್ ಒಂದೊಂಜಿ ತೂವರೆ ತಿಕ್ಕಂಡು ಒಂದಿಗ್ಲೆ ಮಸ್ತ್ ಜನಕ್ಲೆ ಗೊತ್ತೇ ಪೋಯಿ ಏನಂದು ನೆಕ್ ದೇವರನ ಉಬ್ಬಿ ಇಂದು ಪನ್ಪೇರು ಒಂದು ದೇವರ ಬಾಯಡ್ದು ಬೂರುನ್ಗೆ ಐಕ್ ನಮ್ಮದಾಲ ತೊಂದರೆ ಕೊರೆಯಲ್ಲಿ ಮುಟ್ಟರೆ ಬಲ್ಲಿ ಐಕೆ ಅನ್ನಿಗ್ಲೆ ಇರೇಟ್ ಗೆತ್ತು ತಜಪಂದುಲ್ಲೆ ತವಣ ಮಸ್ತ್ ಕಮ್ಮಿ ನಮಕ್ ತೂವರೆ ತಿಕ್ಕೊಂಡು ಪುರ
ಲಾಂಬುಡ್ಲ ನಮಕುಂಡತೆ ಕೆಲವು ಬಗೆತ ತೂವರೆ ತಿಕ್ಕೊಂಡು ಈ ಕಾಡು ಕೆಲವು ನಂಜಿದಲೆ ಪೋವೆ ನಮ್ಮ ಪೂರ ಮುಟ್ಟರರ ಪೋರೆಲ್ಲಿ ಅವು ತಿಂಪಿನಲ್ಲಿ ಕಲಿಪುಜಿ ವಿಷ ತಲಿಪುಂಡು ಅಂಚ ಐತ ನಮಕ್ ನಾಲೆಜ್ ಇತ್ತಂಡ ಎಡ್ಡೆ ಎಂಕ್ ನೆತ್ತ ಬಗ್ಗೆ ದಾಲ ಗೊತ್ತುಜಿ ಪಪ್ಪ ಒಂಜೊಂಜೆ ಪನೊಂದು ಪೋಂದಿತ್ತೇರೆ ಎಂಕ್ ಡ್ಯಾನಿ ಲಾಂಬೂನ್ ಪೂರ ಗರ್ತ್ ಪತ್ತೊಂದು ಬತ್ತ ನನ್ನ ರಪ ಕೈಪ್ ಮಲ್ಪುನ ಅಂದಜಿಡು ಯಾನ್ ಮೂಲ್ ಪೂರ ಮಸಾಲೆನ್ ಪೂರ ಎಣ್ಣೆಡ್ ಫ್ರೈ ಮಲ್ತೊಂಡೆ ಸಂಬಾರ ಜೀರಿಗೆ ಮುಂಚಿ ಬೆಳ್ಳುಳ್ಳಿ ಪಂದು ತಯಪಣ್ಣ ಪಿದಾಡುಂಡತೆ ಮಸ್ತ್ ಜೋರ್ ಬರ್ಸಲ ಬರ್ಪಿನ ಅಂದಜಿತ್ತುಂಡು ನನ್ನ ಲೈಟ್ ಪೋಪುನ್ ಬಂದು ಗೊತ್ತಿತ್ತುಂಡು ರಪ ಕೈಪುನ್ ಕಡೆಕ ಪಂದು ಎನ್ನಗನ್ನೆ ಲೈಟ್ ಪೋದಿತ್ತುಂಡು ಆಂಡಲ ಎಂಕುಲ್ ಚೂರು ವೆಯ್ಟ್ ಮಲ್ತ ಯಾನ್ ತೌತೆನ್ ಪೂರ ಬೇಯರದಿಯೆ ಬೊಕ್ಕ ಲಾಂಬೂನ್ ಪೂರ ದೆಕ್ಕದೈತ ಚೂಲಿ ಪೂರ ಗೆತ್ತದಿಯೆ ಆಂಡಲ ಲೈಟ್ ಬರ್ಪಿನ ತೋಜ್ಜಿ ಒಗೇನಲ್ತ ಎಂಕುಲು ತೆತ್ತಿನ ಕಾಯದು ದುಮ್ನಾನಿದ ಮೀನ್ದ ಗಸಿ ಇತ್ತು ನೈಟ್ ಒಟ್ಟಿಗೆ ಅಲೆ ಪೂರ ಪಾಡ್ದು ಒಣಸ್ ಮಲ್ತ ಬೊಕೊಂದು ಕೈಪು ಬಯ್ಯಗೆ ಮಲ್ತೀನಿ ಯಾನ್ ಇತ್ತೆ ಬಯ್ಯದ ಪೊರ್ತಾತನು ಪಪ್ಪಾರ್ನ ಸ್ಕೂಟಿನ್ ಪೂರ ದೆಕ್ಕಿಯರು ಮಸ್ತ್ ಮಣ್ಣು ಪೂರ ಆದಿತ್ತಂತೆ ಕೆಸರ್ದ ಪೂರ ಒಗ ಯಾನ್ ಲಂಚ್ ನೆನೆ ಸೀಟ್ ಔಟ್ ಬಗ ತೀರ್ಥರ್ ಪೂರ ನೀರು ರಟ್ಟಾದು ಒಂಚೂರು ದೆಕ್ಕದೆ ಬುಡಿಯೆ ಹೊರ ಬರ್ಸ ಬೂರ್ನಾಗ ಒಂಚೂರು ಗಲೀಜ್ದಲ್ಲಿ ಕಾಪುಂಡು ದೆಕ್ಕದು ಬಿಡ್ಪದೆ ನಮ್ಮ ಒಂಚೂರು ಲಾಯ್ ಕಾಪುಂಡು ಅಂತೆ ದಿನ ಮುಟ್ಟ ನೆಡೆಲ್ಲ ನೀರು ಪೂರ ಪಾಡ್ದು ವೈಪಾಡು ಪೂರ ಒಚ್ಚಿದು ಕ್ಲೀನ್ ಆಪುಂಡು ಹೊರತ ಮಟ್ಟಿಗೆ ಮೂಲ್ಯಾನ ಗೆಂಡೋಗ ಒಂಚೂರು ಲೋಬಂದ ಪೊಡಿ ಬಿರ್ಕೊಂದಿಲ್ಲ ಪಂಡ ಇಲ್ಲು ಒಂಚೂರು ಪರಿಮಳ ಆಪುಂಡು ಬೊಕ ಉಮಿಲ್ಲ ಬರ್ಪುಜಿ ಬೊಕ ಮಧ್ಯಾಹ್ನದ ಕೈಪುಲ ಆದಿತ್ತುಜಿ ಪಂದೆತ್ತತೆ ಲೈಟ್ ಪೋದಿತ್ತುಂಡು ಕಡೇರಾಯಜಿ ಅವು ಐತ್ಯಾನ್ ಮೂಲ್ ಬಯ್ಯದ ಪೊರ್ತು ಮಲ್ತ್ಯಾನ್ ಕೈಪುನು ಒಂಜಿ ಗಡ್ಡೆ ಯಾನ್ ಕೊದ್ದೇರೆಗ ದೀದ್ ಬಿಡ್ತೆ ಬೊಕ್ಕ ಯಾನ್ ಚಾ ಪೂರ ಮಲ್ತದ್ದು ಚಾ ಪರ್ದುಲಾಂಡ ಆತ್ ಪೊರ್ತುಗಾನಗ ಕೈಪ್ ಕೊದ್ದಿದ್ದಲ ರೆಡಿ ಆದಿತ್ತಂಡು ಲಾಸ್ಟ್ ಗೈಕ್ ಯಾನ್ ಒಗ್ಗರಣೆ ಕೊರಿಯೆ ಇನ್ನಿತ ವ್ಲಾಗ್ನು ಇಡೆಗೆ ಮುಗಿಪು ನಂಚಿತ್ತಿನ ಸಮಯ ಬೈದಂಡು ನಿಗ್ಲೆಗ್ ಈ ವಿಡಿಯೋ ತೂದು ಇಷ್ಟ ಆನಂದು ಎನ್ನುವೆ ತಿಕ್ವೆ ನಿಗ್ಲೆ ಬೇಗನೆ ಕುಡಂಜಿ ಹೊಸ ವ್ಲಾಗ್ ದೊಟ್ಟಗು ಅದನ್ನೆಟ ಮಾತರೆಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.